ಬಲೆ ಜೈ ತುಳುನಾಡು ಕಕ್ಕೆ ಬದವು ರಿಯಾನ್ಸ್ ಭಂಡಾರಿನ ನಾವಿದ್ದ ಮಲ್ಲ ವಿಭಾಗದಿರಲು ಜೈ ತುಳುನಾಡು ಕಕ್ಕೆ ಬದವು ರಿಯಾನ್ಸ್ ಭಂಡಾರಿನ ತುಳುನಾಡು ಜೈ ತುಳುನಾಡು ಕಕ್ಕೆ ಬದವು ಪುನ್ಕೆ ದಾಡಿ ಬಾರಿ ಪಿರಿ ಹಾಕಿದ ಬುಧಾರ ನಾವಿದ್ದ ಮಲ್ಲ ವಿಭಾಗಡು ಬಾರಿ 10 ವರ್ಷ ಇರ್ಲಿನ ಕಟ್ಟಿದ್ದು ಕಂಬಳ ಕ್ಷೇತ್ರದ ಪಾಲ್ಪಡಿದ ಬಹುಮಾನ ಪಡೆಯಿನ ಇಲ್ಲದ ಯಜಮಾನರು ಜೈ ತುಳುನಾಡು ಕಕ್ಕೆ ಬದವು ಪುನ್ಕೆ ದಾಡಿ ರಿಯಾನ್ಸ್ ಭಂಡಾರಿನ ನಾವಿರ್ದ ಮಲ್ಲ ವಿಭಾಗದಿರಲು ಕರೆಗೆ ಜತ್ತೇರು ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗಗಳು ಕರೆಗೆ ಜಪ್ಪರ ಬಾಕಿ ತಗೊಳ್ಳಿ ತಡ ಮಲ್ಪಂದೆ ಬರಡು ತಡ ಆತಲು ನನ್ನ ತಡ ಮಲ್ಪಡು ಜೈ ತುಳುನಾಡು ಕಕ್ಕೆ ಪದ ಪುನ್ಕೆ ದಾಡಿ ರಿಯಾನ್ಸ್ ಭಂಡಾರೇನ ನಾಯಿರ್ದ ಮಲ್ಲ ಜತ್ತಿಯರ್ಲು ಜೈ ತುಳುನಾಡು ಕಕ್ಕೆ ಬದವು ಪುನ್ಕೆ ದಾಡಿ ರಿಯಾನ್ಸ್ ಭಂಡಾರಿನ ಜೈ ತುಳುನಾಡು 1172 ಜತ್ತೇರ್ಲ ಜತ್ತಿಯರ್ಲು ಅಂದ ಪನೋಡ್ತೀರು ಪಂತತಿ ಬಾರಿ ಖುಷಿಯಾಡೆ ರೆಡ್ ಗರೆಟ್ಲ ಬಿಡು ಪರಂದು ನಾನೇ ತುಳ್ಳೇರಿ ಜತ್ತಿಯರ್ಲು ಆಂಡ ಆಂಡ ನನ್ನ ಚಾನ್ಸಿ ನೇರವಾಗಿ ಚಾನ್ಸ್ ಬಿಲಿಬಡಿ ಕೈಪ ಕೇಶವ ಮಾಂಕು ಬಂಡಾರೆ ನಾಯಿರ್ದ ಮಲ್ಲ ಒಂಜೆ ನಂಬರ್ದ ಚಾನ್ಸ್ ತೇರ್ಲು ವಿಜಯ ಕರಿ ಅಣ್ಣ ವಿಕ್ರಮ ಕರೆಗೆ ಬಲ್ಲಿ ಚೀಟಿ ಎತ್ತುಕೊರ್ಲಿ ಹಿಂಗೆ ಓಕೆ ಚೂರಿ ಡಬಲ್ ಜೈ ತುಳುನಾಡು ಕಕ್ಕೆ ಪದ ಪುನ್ಕೆ ದಾಡಿ ರಿಯಾನ್ಸ್ ಭಂಡಾರೇನ ನಾಯಿರ್ದ ಮಲ್ಲ ಚಾನ್ಸ್ ತೇರ್ಲು ಜೈ ತುಳುನಾಡು ಕಕ್ಕೆ ಬದವು ಪುನ್ಕೆ ದಾಡಿ ರಿಯಾನ್ಸ್ ಭಂಡಾರೇನ ನಾವಿರ್ದ ಮಲ್ಲ ವಿಕ್ರಮ ಬರಂದಿಪ್ಪನ 1147 ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಬಿ ವಿಕ್ರಮ ಕರೆಕ್ಟ್ ಜೈ ತುಳುನಾಡು ಕಕ್ಕೆ ಪದ ಪುನ್ಕೆ ದಾಡಿ ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ಜೈ ತುಳುನಾಡು ಕಕ್ಕೆ ಪದ ಪುನ್ಕೆ ದಾಡಿ ರಿಯಾನ್ಸ್ ಭಂಡಾರನೆರ್ಲು 1186 1248 ಶ್ರೀಮಮ್ಮೈ ಕಲ್ಲೇರಿ ಪಂಜುಕುಡಿಯಲು ಗೊತ್ತು ನಾರಾಯಣ ಪೂಜಾರನೇರ್ಲು ವಿಕ್ರಮ ಕೆರೆಟುಲ್ಲ ವಿಷಯ ಕೆರೆಟ್ ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ ವಚನ ಬರದೇ ಇರಲಿಲ್ಲ ಬಿಡುವಾದರಗೊಡ್ಡೆ ಕಮಲ ನಿವಾಸ ಮನನ್ ಕಾರ್ತಿಕ ಪೂಜಾರನ ರಡ ನಂಬರ್ದಲ್ಲಿ ವಿಜಯ ಕರೆಟ್ಟಿ ಜೈ ತುಳುನಾಡು ಕಕ್ಕೆ ಪದ ಪುನ್ಕೆ ದಾಡಿ ರಿಯಾನ್ಸ್ ಭಂಡಾರನೇರ್ಲು ವಿಕ್ರಮ ಕರೆಟ್ಟಿ ವಿಕ್ರಮ ಕರೆತ್ತ ಜೈ ತುಳುನಾಡು ಕಕ್ಕೆ ಪದ ಪುನ್ಕೆ ದಾಡಿ ರಿಯಾನ್ಸ್ ಭಂಡಾರನೇರ್ಲು ಜೈ ತುಳುನಾಡು ಕಕ್ಕೆ ಪದ ಪುನ್ಕೆ ದಾಡಿ ರಿಯಾನ್ಸ್ ಭಂಡಾರನ 11.66 11.75 ವಿಜಯ ಕರೆತ್ತ ವಿಜಯಕರ ಮಾಡ್ರು ತೆಗ್ದರಿಗೆ ವಿಕ್ರಮಕರ ಜೈ ತುಳುನಾಡಿಗೆ ಅಣ್ಣ ಅಡ್ಡೋಡ್ ಲಕ್ಕಲೆ ವಿಕ್ರಮಕರತ್ತ 1146 1166 ವಿಕ್ರಮಕರತ್ತ ಜೈ ತುಳುನಾಡು ಕಕ್ಕೆ ಪದವು ಪುನ್ಕೆ ದಡಿ ರಿಯಾನ್ಸ್ ಭಂಡಾರನ ನಾವರ್ತ ಮಲ್ಲ ವಿಭಾಗದಲ್ಲೂ 40ನೇ ವರ್ಷದ ಉಪಾರ್ಥ ವಿಜಯ ವಿಕ್ರಮ ಜೋಡು ಕರೆ ಕಂಬಳಡಿ ಭಾಗವಹಿಸಿದ 18 ಜೊತೆ ಇರ್ಲಿಡಿ ಫೈನಲ್ ಪ್ರವೇಶ ಮಾಡ್ತಾರೆ ಜೈ ತುಳುನಾಡು ಕಕ್ಕೆ ಪದವು ಪುನ್ಕೆ ದಡಿ ರಿಯಾನ್ಸ್ ಭಂಡಾರನೇರ್ಲು ಚಪ್ಪಳಿಕೆ ಫೈನಲ್ ಪ್ರವೇಶ ಮಾಡ್ತಾನ ಜೈ ತುಳುನಾಡು ಕಕ್ಕೆ ಪದವು ಪುನ್ಕೆ ದಡಿ ರಿಯಾನ್ಸ್ ಭಂಡಾರನೇರ್ಲು ಗಿಡ್ತಾರೆ ಭಟ್ಕಳ ಶಂಕರ್ ಬೆಳವಾಯಿ ಕರೆಗುಡ್ಡದಗಳ ಜೈ ತುಳುನಾಡದಗಳ ದಯವಿಟ್ಟು ಕರೆದ ಪರಬರಪರನ್ನ ಜೈ ತುಳುನಾಡು ಕಕ್ಕೆ ಪದವಿಗೆಲ್ಲ ಬಿಡ್ತಾರೆ ಭಟ್ಕಳ ಶಂಕರ್
ఏ కాంతో భలే భలే ಬರ್ತಾನೆ ಪ್ರಯತ್ನ ಬುಡ್ಪುಡಿ ಎಂಚಿನ ಪ್ರಯತ್ನ ಬುಡ್ಪುಡಿ ಐತೆ ಬೀಳುವಾಯಿ ದರೆಗುಡ್ಡ ದಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಜೈ ತುಳುನಾಡು ಕಕ್ಕೆ ಬದೋ ದಕ್ಕಲು ನಾಗಿರ್ದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ವಿಕ್ರಮ ಕರೆತ್ತ ಬೀಳುವಾಯಿ ದರೆಗುಡ್ಡೆ ಕಮಲ ನಿವಾಸ ಮನನ್ ಕಾರ್ತಿಕ್ ಪೂಜಾರ ಉಂಜನ ನಂಬರ್ದಲ್ಲಿ 4ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೂಟದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ವಿಜಯ ಕರೆಟ್ ಮತ್ತು ಜೈ ತುಳುನಾಡು ಕಕ್ಕೆ ಪದ ಪುಣ್ಯದಡಿ ರೆಹನ್ಸ್ ಭಂಡಾರ ನೆಲೆಗೆ ನಾಯರದ ಮಲ್ಲ ವಿಭಾಗದ 4ನೇ ವರ್ಷದ ಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪಡೆನ ಬೆಳವಾಯಿ ದರೆಗುಡ್ಡೆ ಕಮಲ ನಿವಾಸ ಮನನ್ ಕಾರ್ತಿಕ್ ಪೂಜಾರ 1 ನಂಬರ್ದಲ್ಲಿ ಗಿಡನಾರೆ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪಿರೆ 2ನೇ ಬಹುಮಾನದ ತೀರ್ಪಡೆನ ಜೈ ತುಳುನಾಡು ಕಕ್ಕೆ ಪದ ಪುಣ್ಯದಡಿ ರೆಹನ್ಸ್ ಭಂಡಾರ ನೆಲೆಗೆ ಗಿಡನಾರೆ ಭಟ್ಕಳ ಶಂಕರ್